ಹಾಯ್ ಗಾಯ್ಸ್ ನಮಸ್ತೆ ಪೂರ್ವಿಗ್ಲಾ. ಓ ನಮ್ಮಡ ಏತ್ ದುಡ್ಡಿತ್ತುದಿಲ್ಲ ಏತ್ ಎಂಗೆತ್ನಲ ಹೆಲ್ತ್ ಪನ್ಪುನ ಮಸ್ತ್ ಇಂಪಾರ್ಟೆಂಟ್ ಆಪುಂಡು. ಇತ್ತೆದ ನಮ್ಮ ಬ್ಯುಸಿ ಶೆಡ್ಯೂಲ್ ಅಂಚಾದ್ ಆಯ್ನಾತ್ ದಿನಟ್ ನಿಕ್ಲೆಗ್ ಒಂಜಿ ನಿಕ್ಲ ಲೈಫ್ ಏತ್ ಹೆಲ್ತ್‌ಗ್ ಟೈಮ್ ಕೊರ್ರೆ ಏತ್ ಸಾಧ್ಯತುನ ಅತ್ ಕೊರ್ಲೆ. ನಮನ ಇತ್ತೆ ನಮ್ಮ ಪೂರ ಪ್ರೊಫೆಷನಲ್ ಲೈಫ್‌ಡು ಜವನೆ ಆತ್ ನಮ ಪೂರ ಎಜುಕೇಷನ್ ಮಲ್ತುದು ಕಂಪೆನಿ ಅವು ಉಂದು ಪೂರ ಜಾಬ್ ಮಲ್ತೊಂದುಲ್ಲ. ಸೊ ಅಂಚ ನಮ್ಮ ಲೈಫ್ ನಂಕೊಂಚೂರು ಈ ಬಾಡಿಗೆ ಎಕ್ಸರ್ಸೈಸ್ ಮನ್ಪುನ ತಿಕ್ಕಂದೆ ಮಸ್ತ್ ಹೆಲ್ತ್ ಇಶ್ಯೂಸ್ ಪೂರ ಆವೊಂದುಂಡು. ಅಂಚಾದ್ ನಮ ಐನಾತ್ ರುಟೀನ್ ಲೈಫ್‌ಡು ನಮ ಒಂಚೂರು ಎಕ್ಸರ್ಸೈಸ್‌ಗ್ ಟೈಮ್ ಕೊರೊಡು. ಐಟ್ಲ ಬೆಸ್ಟ್ ಎಕ್ಸರ್ಸೈಸ್ ಆದ್ ಪಂಡ ವಾಕಿಂಗ್. ಸೊ ನಿಕ್ಲೆಗೆ ದಾಲ ಒಂಚೂರು ಮಾರ್ನಿಂಗ್ ಈವ್ನಿಂಗ್ ಪೂರ ಟೈಮ್ ತಿಕ್ಕಂಡ ವಾಕಿಂಗ್ ಮನ್ಪುಲೆ. ಅವು ಒಂಜಿನ ಕುಂತೆರೆ ಬಲ್ಲಿ ರುಟೀನ್ ಆದ್ ಇಪ್ಪಡ್. ಸೊ ಯಾನ್ಲ ಒಂಚೂರು ವಾಕಿಂಗ್ ಮಂತೊಂದುಲ್ಲೆ ಈವ್ನಿಂಗ್ ಟೈಮ್ ಪೂರ. ವಾಕಿಂಗ್ ಪಾರ್ಕ್‌ಗೆ ಆವೊಂದಿಜ್ಜಿ ನಮಕ್ ಓಲ್ ಬೋಲ್ನ ವಾಕಿಂಗ್ ಮನ್ಪೊಲಿ ರೋಡ್ ಆದ್ ಇಪ್ಪಡ್ನ ಇಲ್ಲಲೆ ಎಲ್ಯ ಜಾಗ ಇತ್ತಂಡ ಇಲ್ಲಲೆ ಜಾಲ್ ಇತ್ತಂಡ ಇಲ್ಲಲ್ಲೆ ಒಂಜಿ 100 ರೌಂಡ್ ಹಾಕ್ಯರೆ ಅವ್ಲ ವಾಕಿಂಗ್ ಆಪುಂಡು. ಆ ದುಡ್ಡು ಜಾಬು ಅವು ನೆತ್ತ ಪಿರವು ಪೋದು ನಮ ಲೈಫ್ ನಮ ಇಂಚ ಉಂದುಲ ಪಂಡ ಆಕ್ಚುಲಿ ಆ ನಮ ವೈಕ್ ಇಂಪಾರ್ಟೆಂಟ್ ಕೊರಡ ಐಕ್ ಕೊರೊಂದಿಜ್ಜಂದ್ ಎನ್ನ ಒಂಜಿ ಪರ್ಸನಲ್ ಫೀಲ್. ಸೊ ಐನಾತ್ ಹೆಲ್ತ್‌ಗೆ ಇಂಪಾರ್ಟೆಂಟ್ ಕೊರ್ಲೆ. ಬ್ಯುಸಿ ಉಲ್ಲ ನಮ ಖಂಡಿತ. ಬ್ಯುಸಿ ಶೆಡ್ಯೂಲ್‌ಲ ನೀ ಮಿನಿಮಮ್ 15 ಮಿನಿಟ್ಸ್ ಮಾರ್ನಿಂಗ್ ಆರ್ ಈವ್ನಿಂಗ್ ಮ್ಯಾಕ್ಸಿಮಮ್ 1 ಅವರ್ ಕೊರೊಲಿ ಮಿನಿಮಮ್ 15 to 20 ಮಿನಿಟ್ಸ್ ನಮಕ್ಕೋಸ್ಕರ ಒಂಜಿ ಎಕ್ಸರ್ಸೈಸ್‌ಗೋಸ್ಕರ ಕೊರ್ಲೆನ್ ದಾಯೆ ಪನ್ಪರ್ ನಿಕ್ಲೆಗ್.